ನಮಸ್ಕಾರ. ಒಂದು ಎನ್ನ ಚಾನಲ್ ಅತ್ತು, ಒಂದು ನಿಖಲ್ನ ಚಾನಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬಕ ಪುರ್ಸೋತುಡು ಟೈಮ್ ಬಂದ ಗಂಟೆ ಬೊಟ್ಟಲೆ. ಏನು ಫಿಲ್ಮ್ ಗುರು, ಏನು ಫಿಲ್ಮ್! ತರ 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 ಅವತಾರ. Slow sentiment, slow sentiment, full comedy, full comedy. ತರ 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 ಫುಲ್ ಅವತಾರ. ಹೇಳು, ಸ್ವಲ್ಪ ಹೇಳು. ಥಿಯೇಟರ್ ಮಾಡಿದ್ದು ಸಡಗರ. 100 ದಿವಸ ಓಡುತ್ತೆ ಅವತಾರ. ನೋ ಸೆಂಟಿಮೆಂಟ್, ಓನ್ಲಿ ಕಾಮಿಡಿ. ತಂದಾಣಿ ತಾನೇ ತಾಣಿ ತಂದಾಣೋ ತಾನೇ ಹೇಳು, ತಂದಾಣಿ ತಾನೇ ತಾಣಿ ತಂದಾಣೋ ತಾನೇ ನಾನೇನು. ತಯಾರ ಮಾತಾಡಲ, ಖುಷಿ ಅಣ್ಣ. ಖುಷಿ ಮಾತಾಡಿ. Okay, thank you. ಅರ್ಜುನಲ್ಲಿ ನಮ್ಮ ಒಟ್ಟಿಗೆ ಅಬತಾರದೆಯ ಫುಲ್ ಟಾಕೀಸ್, ಫುಲ್ ಮಾತೆಲ್ಲ ಎಂಜಾಯ್ ಮಾಡ್ತೀರಿ. ಬ್ಯಾಂಗ್ಳೂರು ನವಾಜ್ ಮಲ್ಲೇಕನೆ ತರ ತರ, ಮಂಗಳೂರಿನಲ್ಲಿ ಅಬತಾರ. ನಮ್ಮ ಅರ್ಜುನಲ್ಲಿ, ಅರ್ಜುನನ ಬಲ್ಲೆ. ತರ ತರ ಮಂಗಳೂರಲ್ಲಿ ಅಬತಾರ. ಮಾತೆಲ್ಲ ತುಲೆ, ಮಾತೆಲ್ಲ ಬಲೆ. ಓಕೆ. ಪ್ಲೀಸ್ ಮಾತೆಲ್ಲ ಬಲ್ಲೆ. ಆಗಸ್ಟ್ 18 ಇನಿ ಅಬ್ಬತರ ರಿಲೀಸ್ ಆತಂಡು. ಕಾಮಿಡಿ ಎಂಟರ್ಟೈನರ್, ಇರಿಗೆ ಮಾತ್ರಕ್ಕೆ ಇಷ್ಟ ಅವರುಂಡು. ಸೊ ಥಿಯೇಟರ್ಗೆ ಬಲ್ಲಿ ಪ್ಲೀಸ್, ಎಂಗ್ಲಂಡ್ ಮೂವಿ. ನಮ್ಮೊಟ್ಟಿಗೆ ಅಬತಾರದ ಹೀರೋಯಿನಿ ಉಲ್ಲೇರು. ಗಾನ ಬಟ್ ಸೂಪರ್ ಮಲ್ದಾರ್, ಎಡ್ಡೆ ಆತನು. Thank you, ಮಾತೆಲ್ಲ ಖುಷಿ ಎಂಜಾಯ್ ಅಂಡ. ಮಾಡ್ತೆ ಟಾಕೀಸ್. ಖುಷಿ ಅಂಡ್ ಮಾತೆಲ್ಲ ಬಲೆ, ಅಬತಾರ ತುಲೆ, ಎಂಜಾಯ್ ಮಾಡ್ಲಿ. Thank you Yes, so much. Please enjoy. ನನ್ನ ಹತ್ತು ಫಿಲ್ಮ್ ಅವಕಾಶ ತಿಕ್ಕಡ. All the Thank you, best. Thank you so okay, ಅದು ಕಟ್ ಮಾಡಿ, ಅದು ಕಟ್ ಮಾಡಿ. ಶರಣನ್ನೆಲ್ಲ ನಮ್ಮೊಟ್ಟಿಗೂ. Thank you so much ಶರಣಣ್ಣ. ಮಸ್ತ್ ಖುಷಿ ಆಂಡ್ ಇರಲಿ ಮೀಟ್ ಅದು. ಅದಲ್ಲ, ಯೂಟ್ಯೂಬ್ ಬಗ್ಗೆ ಹೆಲ್ಪ್ ಹೊಡಿತೀನಿ ಕೇಳು. ಎಂಚ ಬರ್ಪುಣಂದತ್ತ? ಎಂಚ ಎಂಚ ಬರ್ಪುಣಂದ? ಎಂಚ ಮಲ್ಪುಣಂದ? ಆ ಬರೊಂದುಂಡು ಅಣ್ಣ, ಇರ್ನಾದ್ ಬರೊಂದಿಜ್ಜಿ. ಓಕೆ, ನಮ್ಮ ಒಂಜಿ ದಿನ ಮೀಟ್ ಅದು ಒಟ್ಟಿಗೆ ಯೂಟ್ಯೂಬ್ ಮಲ್ಪುಗ. ಯೂಟ್ಯೂಬ್. ಓಕೆ, ನಾನು ನೆಕ್ಸ್ಟ್ ಬರ್ಕ ಟೈಮ್ ಮಲ್ಪುಗ. Okay, thank you so much. ಹೆಂಗೆ ಸಂತುಲ್ಲೇರು? ಅಬತಾರ ಮಸ್ತ್ ಪ್ರಮೋಷನ್ ಮಾಡ್ತೀರಿ, ಮಸ್ತ್ ಹಾರ್ಡ್ ವರ್ಕ್ ಮಾಡ್ತೀರಿ. ಬರ್ಪುಡಿ ಬರ್ಪುಡಿ ಸಹ. ಸರ್. ಪಲ್ಲೆ ಅಬತಾರ ಮಾತೆಲ್ಲ. ಮಾತೆಲ್ಲ ಬಂದು ಸಪೋರ್ಟ್ ಮಾಡ್ಕೊಡು. ಮಸ್ತ್ ಅವತಾರ ಉಂಟು. ಕ್ರೌಡ್. ಇಡೀ ಇನಿ ಇನಿ ಇಡೀ ಬಿಗ್ ಬಾಸ್ ಅನೂಪ್ ಸಾಗರ್ ತೋಜಿನ ಅರ್ನಂಜ ಮೋನಿದ ಬ್ರೈಟ್ನೆಸ್ ತುಲೆ, ಆ ಲೈಟ್ ಪಾಡ್ನೆಕ್ಲ ಸಾರ್ದಕ. ಕರೆಕ್ಟ್ ಪ್ಲೇಸ್ ಉಂಟು, ಲೈಟ್ ಬರುವುದುಂಟು. ಕರೆಂಚಿದ. ಬೈದಿನ ಗೌಜಿಂಡು ದಿನನೆ ಕೋಪುಜೆ, ಕಣ್ಣುದರ ಕೆಲ ಮುಚ್ಚಿಂದನ್ ಕಲಿನ ತೂಕುಂಡೆ. ಬಿನ್ನಿರು ಬೈದಿನ ಗೌಜಿಂಡು ದಿನನೆ ಕೋಪುಜೆ, ಕಣ್ಣುದರ ಕೆಲ ಮುಚ್ಚಿಂದನ್ ಕಲಿನ ತೂಕುಂಡೆ. Thank you, thank you so much ವಿಶ್ವಾಸನ. ಚಂದನೆ ಅಲ್ಲಿನ ಕೂಪುನೆ ಬಿನ್ನಿರು ಬೈದಿನ ಗೌಜಿಡು ದಿನನೆ ಪೋಪುಜೆ. ಹೇಗಾಯ್ತು, ಹೇಗಾಯ್ತು? ಸೂಪರ್, ಸೂಪರ್. ಎಂಚಾನ್ ಎಂಚಾನ್? ಸೂಪರ್, ಸೂಪರ್. ಶೋಕ್ ಆಯ್ತು ಮಸ್ತ್. ಎಂಚಾನ್ ಎಂಚಾನ್? ಸೂಪರ್. ಅವ್ರು ಮಣಿ ಶೋಕ್ ಆದತ್ತ ಅಷ್ಟೇ. ಅಬತಾರ ಸೂಪರ್. Thank you, thank you. ತಯಾರ ಮಾತಾಡಲ, ಖುಷಿ ಅಣ್ಣ. ಖುಷಿ ಮಾತಾಡಿ. ಓಕೆ, thank you. ನಮ್ಮೊಟ್ಟಿಗೆ ಲಿಟ್ಲ್ ಸ್ಟಾರ್ ಸಯನ್ ಉಲ್ಲೇರು. ಸಯನ, ಫಿಲ್ಮ್ ಸೂಪರ್ ಅಬತಾರ. Thank you, thank you. ಮಾತಾಡಿಲ್ಲ ತುಯರ ಬಲ್ಲೆ. ದಯಮಲ್ತದೆ ಮಾತೆರ್ಲ ತುಳುನಾಡದ ಸರ್ವಧರ್ಮದ ಕಲಾಭಿಮಾನಿಗಳು. ಯಾನ್ ಈ ಚಿತ್ರ ಉಲ್ಲೇಂತ್ ಪನ್ಪುನಂತ್ ಅಬತರ ಚಿತ್ರ ಬಿಡುಗಡೆ ಆತದೆ. ಫಸ್ಟ್ ಡೇ ಮಾತೆರ್ಲ ಒಟ್ಟು ಕುಲ್ಲುದು ತೂದು ಪಿದಾಯ್ ಬರ್ಪುನೆ. ನಿಕುಲು ಮಿಸ್ ಮಲ್ಪಂದೆ ತೂದು ಚಿತ್ರ. ದಯ ಬನ್ನಗ ಅರ್ಜುನ್ ಕಾಪಿಕಾಡಿನ ಸುರುತ್ತ ನಿರ್ದೇಶನದ ಚಿತ್ರ. ಏತ್ ಪೊರ್ಲು ಕಟ್ಟದು ಕೊಡ್ತೇವೆ ಪಂಡ ಅವು ನಿಕುಲು ತೂಯರ್ನ ಗೊತ್ತಾವು. ದಯಮಲ್ತದ ಒಂದು ಸಸ್ಪೆನ್ಸ್ ಥ್ರಿಲ್ಲರ್ ಮೂವಿ. ಈ ಸಸ್ಪೆನ್ಸ್ನ ದಯಮಲ್ತದ್ದು ಲೀಕ್ ಮಲ್ಪಡೆ. ದಯ ಪನ್ನಗ ಸಸ್ಪೆನ್ಸ್ ಲೀಕ್ ಆನಂದಾಂಡ ಒಂಚೂರು ಇಂದು ಪೋಪುಂಡು, ಸೀಕ್ರೆಟ್ ಪೋಪುಂಡು ಲೀಕ್ ಆಯಿರಬಲ್ಲಿ. ಸೊ ಈ ಪಿಕ್ಚರ್ನ ಎಂಜಾಯ್ ಮಲ್ಪೊಡುಂದಾಂಡ ಆ ಸಸ್ಪೆನ್ಸ್ ಆತೆ ಹೋಲ್ಡ್ ಆದುಪ್ಪೊಡು. ದಯಮಲ್ತದ್ದು ನೇನು ಥಿಯೇಟರ್ ಬರ್ತದೆ, ತೂದು ಎಂಜಾಯ್ ಮಲ್ಪಲೆ. ಪ್ಲೀಸ್ ಮಾತೆಲ್ಲ ಬಲ್ಲೆ. ಆಗಸ್ಟ್ 18 ಇನಿ ಅಬ್ಬತರ ರಿಲೀಸ್ ಆತಂಡು. ಕಾಮಿಡಿ ಎಂಟರ್ಟೈನರ್, ಇರಿಗೆ ಮಾತ್ರಕ್ಕೆ ಇಷ್ಟ ಅವರುಂಡು. ಸೊ ಥಿಯೇಟರ್ಗೆ ಬಲ್ಲಿ ಪ್ಲೀಸ್, ಎಂಗ್ಲಂಡ್ ಮೂವಿ. ನಮ್ಮೊಟ್ಟಿಗೆ ಅಬತಾರದ ಹೀರೋಯಿನಿ ಉಲ್ಲೇರು. ಗಾನ ಬಟ್ ಸೂಪರ್ ಮಲ್ದಾರ್, ಎಡ್ಡೆ ಆತನು. Thank you, ಮಾತಾಡ ಖುಷಿ ಎಂಜಾಯ್ ಅಂಡ. ಮಾಡ್ತೆ ಟಾಕೀಸ್. ಖುಷಿ ಅಂಡ್ ಮಾತೆಲ್ಲ ಬಲೆ, ಅಬತಾರ ತುಲೆ, ಎಂಜಾಯ್ ಮಾಡ್ಲಿ. Thank you Yes, so much. Please enjoy. ನನ್ನ ಹತ್ತು ಫಿಲ್ಮ್ ಅವಕಾಶ ತಿಕ್ಕಡ. All the Thank you, best. Thank you so okay. Super hit Avatar. ತಂದಾಣಿ ತಾನು. ಬಲ್ ಬಲ್ಲ. ಏನು ಗುರು ಚಿಂತೆ ಮಾಡಿದಿ? ಏನು ಗುರು ಚಿಂತೆ ಮಾಡ್ತಿದ್ದಿ? ನೋ ಸೆಂಟಿಮೆಂಟ್, ಓನ್ಲಿ ಕಾಮಿಡಿ. ತಂದಾಣಿ ನಾನು ತಾನಿ ತಂದಾನು ತಾನೇ ನಾನೇನು. ಬೆಂಗಳೂರಲ್ಲಿ ನವಾಜ್, ಮಂಗಳೂರಲ್ಲಿ ಅವತಾರ ಅವಾಜ್. ಥಿಯೇಟರ್ ಒಳಗೆ ಮಾಡಿದ್ರಲ್ಲ ಸಡಗರ, ಸೂಪರ್ ಹಿಟ್ ಅವತಾರ. ನಮ್ಮ ಹೆಂಗ್ಳು ಅಬತಾರ ಹೊತ್ತಿಯ ಭೋಜನ ಸೂಪರ್ ಆತನು. ಈ ಜನಗಳಿಗೆ ದಾದ ಪನ್ಪಾರೆ. ಮಾತಿರ್ಲ ಬಲೆ ಎಂಕಲ ಅಬತಾರ ತೂಲೆ. ಅಬತಾರ ಒಂಜಿ 2.5 ಗಂಟೆ ಮಸ್ತ್ ತಿಳಿಪಾರು, ಮಸ್ತ್ ಎಂಜಾಯ್ ಮಲ್ಪಾರು. 2.5 ಗಂಟೆ ಮಂಜಾರ ತಿರುಪಲೆ. Thank you, thank you Bhojanna. Super ಆತ್ರ ಫಿಲ್ಮ್. ಅರ್ಜುನಲ್ಲಿ ನಮ್ಮ ಒಟ್ಟಿಗೆ ಅಬತಾರ ಫುಲ್ ಟಾಕ್ is full ಮಾತೆಲ್ಲ ಎಂಜಾಯ್ ಮಾಡ್ತೀರಿ. ಬ್ಯಾಂಗ್ಳೂರು ನವಾಜ್ ಪಲ್ಲೆಗನೆ ತರ ತರ, ಮಂಗಳೂರಿನಲ್ಲಿ ಅಬತಾರ. ನಮ್ಮ ಅರ್ಜುನಲ್ಲಿ ಅರ್ಜುನನ ಪಲ್ಲೆ. ತರ ತರ, ಮಂಗಳೂರಲ್ಲಿ ಅಬತಾರ. ಮಾತೆಲ್ಲ ತುಲೆ, ಮಾತೆಲ್ಲ ಬಲೆ. ಓಕೆ, ಮುಗುಡೆಯಲ್ಲಿ ನಮ್ಮ ಅವತಾರದ ರಿಲೀಸ್ ಆಗ್ತದೆ ಅಂತ ಮತ್ತೆ ನಮ್ಮ ಒಪಿನಿಯನ್ ತಿಕ್ಕೊಂದುಂಡು. ಸೊ ನಿಕುಲ ಬಲೆ, ಥಿಯೇಟರ್ ಬರ್ತದೆ, ಪಿಕ್ಚರ್ ತೂಲೆ. ಸೊ ಎಂಗ್ಲ ಎನ್ಯ ಮಾತ ಅಬತಾರ ತೂಲೆ. ವಿಜಯನ್ ಅವತಾರ ಫಿಲ್ಮ್ ತುದು ಬರ್ತೀರಿ. ವಿಜಯನ್, ಅವತಾರ ಫಿಲ್ಮ್ ಎಂಚ ಉಂಟು? ಅರ್ಜುನ್ ಫಸ್ಟ್ ಡೈರೆಕ್ಷನ್ ಸಕ್ಸಸ್ ಆಗಿದೆ. ಚೌತಿ ಅಷ್ಟಮಿಗೆ ಒಂದು ಎಡ್ಡೆ ಗಿಫ್ಟ್, ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್. ಮೇಕಿಂಗ್ ಪೂರ ಎಡ್ಡೆ ಉಂಟು, ಮ್ಯೂಸಿಕ್ ಎಡ್ಡೆ ಉಂಟು, ಪೂರ ಆ್ಯಕ್ಟಿಂಗ್ ಪೂರೆಲ್ಲ, ಪ್ರತಿ ಸೆಕ್ಷನ್ ಎಲ್ಲ ಪಾರ್ಟ್ ಎಲ್ಲ ಪೂರ ಎಡ್ಡೆ ಉಂಟು. Thank you, thank you ವಿಜಯಣ್ಣ. ಕಾವ್ಯ ಕೊಲ್ಲೇರಿ, ಎಂಗ್ಳು ಫಿಲ್ಮ್ ತೂದು ಬತ್ತ, ಫಿಲ್ಮ್ ಸೂಪರ್ ಉಂಟು. ಪ್ಲೀಸ್ ಪ್ಲೀಸ್ ಮೂವಿ ತೂಲೆ, ಮಿಸ್ ಮನ್ಕೊಡ್ಚಿ. ಸಾರಿ. ಪ್ಲೀಸ್ ಮಿಸ್ ಮನ್ಕೊಡ್ಚಿ. It's an awesome movie. ನಿಮಗೆ ಮಿಸ್ ಮಾಡ್ತಾರೆ, ನಿಮಗೆ ಲಾಸ್. ಪ್ಲೀಸ್ ಮಿಸ್ ಮನ್ಕೊಡ್ಚಿ. Please watch the movie and film ಏತ್ ಎಡ್ಡೆ ಉಂಡು ತೂನಾಗ, ಕಾವ್ಯಕ್ಕನ ಮೋನೆದ ಸ್ಮೈಲ್ ತೂನಾಗ ಗೊತ್ತಾಗ್ಬಿಡು ಫಿಲ್ಮ್ ಏತ್ ಎಡ್ಡೆ ಉಂಡು. ಅರ್ಜುನನೇ ಫಸ್ಟ್ ಡೈರೆಕ್ಷನ್ ಮಲ್ದಿರಿ, ಸೂಪರ್ ಆತನೆ. ಟಾಕಿ ಸಿಕ್ತಾಕ್ಲು ಮಾತೆಲ್ಲ ಎಂಜಾಯ್ ಮಲ್ತೀರಿ. ಮಾತೆಲ್ಲ ಬಲೆ. ಅಷ್ಟಮಿಗೆ ಚೌತಿಗೆ ನಿಗಲ ಒಂಜಿ ಫುಲ್ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್ ತುಲೆ. ಪ್ಲೀಸ್ ಬಲೆ, ಸಪೋರ್ಟ್ ಮನ್ಪುಲೆ. Thank you. So YouTuber ಉಲ್ಲೇರು, ಒನ್ ಆಫ್ the ಕುಡ್ಲದ ಟಾಪ್ ಟಾಪ್. ಇನ್ನು ಎಂಕುಲೇದು ದಾಲೇಜಿ ಶರಣ್ ಚಿಲಿಂಬ್ ಇಲ್ಲೇರು. ಶರಣ ಪಲ್ಲೆ, ಅಬತಾರ ತೀರ. ಅವತಾರ ಜಾಸ್ತಿ ರಿವೀಲ್ ಮಾಡ್ತಾರೆ ಪ್ರಾಬ್ಲಿ. ಆತ ಟ್ವಿಸ್ಟ್ ಪೂರ ಉಂಟು ಐಟ್ ಈಗ ತೂಯರತ್ತೆ ಗೊತ್ತು. ಜಾಸ್ತಿ ಬಂದ್ರೆ ಕಾಮಿಡಿ ಉಂಟು, ಕಾಮಿಡಿ ಹೊಡಿತಾನೆ, ಕಾಮಿಡಿ ಉಂಟು, ಆಕ್ಷನ್ ಉಂಟು, ಪೂರ ಉಂಟು, ಮಿಕ್ಸ್ ಪೂರ. ಎಂಗ್ ಬಾರಿ ಖುಷಿ ಅಂತ ಯಾಪನಗ ಒಂಜಿ ಎಡ್ಡೆ ಕುಡ್ಲದ ಒನ್ ಆಫ್ the YouTuber Sharan Chilimbi. ಬೊಕ stand up comedy, lock down the ಟೈಮ್ಡು ಕೆಲವು ಸಿಂಗಲ್ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಪೂರ ಮಲ್ತದ್ದು ಜನಕ್ಕೆಲ್ಲ ಮನಸ್ಸಿಗೆ ಅಂದಿನ ಶರಣ್ ಚಿಲಿಂಬಿಲ್ಲೇರಿ. ಅನೂಪ್ ಸಾಗರ್ ಒಂಜಿ ಇನ್ಸ್ಟಾಗ್ರಾಮ್ ಅದದ್ದು ಇನಿ ಕುಡ್ಲದ ಒಂಜಿ ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಪಾಡಿ ಕುಟ್ಲೆ ಏರ್ ತೂಪೆರೆ ಗೊತ್ತಿಜ್ಜಿ, ಪೊಣ್ಣು ಅದ ತೂಪೆರೆ ಗೊತ್ತಿಜ್ಜಿ. ಬಟ್ ಪೊಣ್ಣುಲು ವಾವ್ ನೈಸ್ ಪನ್ಪುಡೊಂಜಿ ಕಾಮೆಂಟ್ಸ್. ನೈಸ್ ಕಮೆಂಟ್ಸ್ ಪೂರ ಬರ್ಪುಡು. ಫಾಲೋವರ್ಸ್ ನಾಡ್ಲಿ ಪೂರ ಪೊಣ್ಣುಲಿ. ಏ ಸಣ್ಣ ದಾದ ಗೊತ್ತೇ, ಎಂಗ್ಲು ಒಂಜಿ ಫೋಟೋ ಪಾಂಡ ಐಕ್ ರಡ್ಡು ಕಮೆಂಟ್ ಮಾಡ್ಬಿಟ್ಟು ರಡ್ಡು ತಿಂಗಳದು ಬೊಕ್ಕ. ಬೇರೆ ಒಂಜಿ ಫೋಟೋ ಪಾಂಡ ರಡ್ಡು ತಿಂಗಳದ ಕಮೆಂಟ್ ಒಂಜೇ ದಿನಟ್ಟು ಬರ್ಪು. ಇಂಚ ಪಂಡು ನಿಕ್ಲೆಗ್ ಒಂಜಿ ಮಾನ ಒಂಬತ್ತು ಇಂಚ ಇಂಚ ಇನ್ನು ಸಂದೀಪ್ ರಾಯ್. ರೈ. ಆ ಸಾಯಿ ಗೊತ್ತಿದೆ, ಫೇಮಸ್. ಎಂಗ್ಲ ಸಿಪಿಎಲ್ ಒಂಜಿ ಕೂಟ ಕ್ರಿಕೆಟ್ ತಂಡ ಉಂಟು, ಆತ ಏಂಜಲ್ಸ್. ನಿಸರ್ಗ ಕ್ವೀನ್ಸ್. ಓಂಗುಣತ್ತು ಅಲ್ಲಿ ಗೊಪ್ಪುಣ ಹನುಮಣ್ಣ ಫಿಲ್ಮ್ ಎಂಚಾಂಡ್? ಯಾನೊಂಜಿ 12 ಸೇರ್ತುವೆ ನಾನು 12 ಬೆಂಡಿಂಗ್. ಅದು ಜನಕ್ಲೆ ದಾದ ಬಂತಾರೆ. ಏರಿಗ? ಜನಕ್ಲೆಗ್ ದಾದ ಬಂದ್ರೆ ಇನ್ವೈಟ್ ಮಾಡ್ಬೋದು. ಒಂದು ವಿಡಿಯೋ ಮತ್ತು ಮೂವಿ ತೋಡ್ಚಿ, ವಿಡಿಯೋಸ್ ತೂಲೆ ಮುಕ್ಕಲ್ಲ, ಮೂವಿ ವಿಡಿಯೋಸ್ ತೋಡ್ಚಿ. ಬಲೆ ಥಿಯೇಟರ್ ಬಲೆ, ನಿಕಲ ಬರಿ ಅರಿ ಬರಿ ಚಿತ್ರಮಂದಿರ ತೂಲೆ, ಬಲೆ, ಸಪೋರ್ಟ್. ಪಾಪ್ಕಾರ್ನ್. ಪಾಪ್ಕಾರ್ನ್. ಐದ ಕಾಸು ಬೇಕು. ಓಕೆ, ಫಿಲ್ಮ್ ತೂಲೆ. ಫಿಲ್ಮ್ ತೂತು ನಿಕ್ಲೆ ಮಧ್ಯಾಹ್ನ ಬನಸ್ ಒಣಸಿಗೆ ಬಡ ಆನಂದಣ್ಣ ಡೈರೆಕ್ಟ್ ಕುಡ್ಲ ಕೆಫೆ ಪೋಲೆ. ಬಿಲ್ ಕೊಡ್ದು ಪೋಲೆ. ಛೇ, ಅವು ಕಟ್ ಮಾಡಿ, ಅದು ಕಟ್ ಮಾಡಿ, ಅದು ಕಟ್ ಮಾಡಿ. ಬೊಕ ನಿಕ್ಲೆಗ್ ನಿಕ್ಲೆಗ್ ಅವೆ ಪಾಪ್ಕಾರ್ನ್, ನ್ಯಾಚೋಸ್, ಪೆಪ್ಸಿಗ್ ಕಾಸು ಇಜ್ಜಿನ ಈ ವ್ಲಾಗ್ ಅಡ್ದು ಕಾಸು ಬರ್ಬೋದು ಆಡಕ್ಕಿಲ್ಲ. ಛೇ, ಅದು ಕಟ್ ಮಾಡಿ, ಅದು ಕಟ್ ಮಾಡಿ. ಶರಣನ್ನೆಲ್ಲ ನಮ್ಮೊಟ್ಟಿಗೂ. Thank you so much ಶರಣಣ್ಣ. ಮಸ್ತ್ ಖುಷಿ ಆಂಡ್ ಮೀಟ್ ಅದು ದಾಲ ಯೂಟ್ಯೂಬ್ the ಬಗ್ಗೆ ಹೆಲ್ಪ್ ಓಡಿದ್ನೇರೆಗೆ ಕೇಳುವ. ಏನ್ ಮಾಡ್ತಾರೆ? ಎಂಚ ಬರ್ಪುಣುಂದತ್ತ? ಎಂಚ ಎಂಚ ಬರ್ಪುಣುಂದ? ಎಂಚ ಮಲ್ಪುಣುಂದ? ಹಾ, ಬರೋದುಂಟು ಅಲ್ಲ, ಇರ್ನಾದ್ ಬರೋದಿಜ್ಜಿ. ಓಕೆ, ನಮ್ಮ ಒಂಜಿ ದಿನ ಮೀಟ್ ಅದು ಒಟ್ಟಿಗೆ ಯೂಟ್ಯೂಬ್ ಮಲ್ಪುಗ. ಯೂಟ್ಯೂಬ್. ಓಕೆ, ನಾನು ನೆಕ್ಸ್ಟ್ ಬರ್ಕ ಮಲ್ಪುಗ. Okay, thank you so much. ಎಂಗ್ಲಾಟಿಗೂ ಸಮ್ಯಕ್ ಒಲ್ಲೇರು ನಾವು. ಅಮ್ಮ ನಮಸ್ತೆ. ಎಂಗ್ಳು ಪೂರ ಅವತಾರ ಫಿಲ್ಮ್ ತೂದು ಬತ್ತ, ಸೂಪರ್ ಆಗ್ತದೆ. ಜನಕ್ಲೆಗ್ ದಾದ ಪನ್ಪಾರು ಮಾತೆರೆಲ್ಲ ಲೆಪ್ಪೋಡು. ಮಾತೆಲ್ಲ ಬರ್ತದೆ. ಒಂದು ಮೂವಿನ ತೂದು, ಫಸ್ಟ್ ಅರ್ಜುನ ಡೈರೆಕ್ಷನ್, ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಾಡ್ಕೊಡೋದಕ್ಕೆ ಏನೊಂದು. Thank you, thank you ಅಮ್ಮ. ಅಟ್ಲ ಏತ್ ಅಬತರ ಕಟ್ಟಿದೆ ಪಂಡ ನಿಕ್ಲು ಮಾತ್ರ ಬರ್ತದೆ ಆ ಅಬತರ ತೋಡು ಹೆಚ್ಚಿನ ಅಬತರ ಕಟ್ಟದ ಬೇಡ ಅವು ಪ್ರತಿಯೊಂದು ಪಿಕ್ಚರ್ ಬರ್ತದೆ ನಿಕ್ಲು ಮತ್ತೆ ತೂಂಡ ಗೊತ್ತಾಗ ಮಾತೆರ್ಲ ಬಲ್ಲಿ ಟಾಕೀಸ್ ಏರ್ ಮತ್ತೆ ಇತ್ತೀರ ಮಾತೆರ್ಲ ಎಂಜಾಯ್ ಮಲ್ದಿರು ಫಿಲ್ಮು ನಮ್ಮೊಟ್ಟಿಗೆ ಸರತನ ಎಲ್ಲೇರು. ಅಬತಾರ ಹೆಂಗ ಸಂತುಲ್ಲೇರು ಅಬತಾರ ಮಸ್ತ್ ಪ್ರಮೋಷನ್ ಮಲ್ತೀರಿ, ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ದಿರಿ. ಬರ್ಪುಡೆ ಬರ್ಪುಡೆ ಸಹ ಸರ್. ಪಲ್ಲೆ ಅಬತಾರ ಮಾತೆಲ್ಲ ಬರ್ತದೆ, ಸಪೋರ್ಟ್ ಮಾಡ್ಬೋದು. ಮಸ್ತ್ ಅಬತಾರ ಉಂಟು, ಮಸ್ತ್ ಅಬತಾರ ಕ್ರೌಡ್. ಇಡೀ ಇನಿ ಇನಿ ಇಡೀ ಬಿಗ್ ಬಾಸ್ ಆಡ್ ಅನೂಪ್ ಸಾಗರ್ ತೋಜಿನ ಅರ್ನಂಜ ಮೋನಿದ ಬ್ರೈಟ್ನೆಸ್ ತುಲೆ ಆ ಲೈಟ್ ಪಾಡ್ನೆಕ್ಲ ಸಾರ್ದ ಕರೆಕ್ಟ್ ಪ್ಲೇಸ್ ಉಂಟು, ಲೈಟ್ ಬೋರು ಉಂಟು ವಿಚಾಂಡ ಕರೆಂಚಿದ. Hi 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 Arjun Kaje ತೀರ ಫಿಲ್ಮ್ ತೀರ ಸುಮಾರು ಸರ್ತಿ ಸುಮಾರು ಸತಿಯಾರ ಜನಕ್ಲೆ ದಾದ ಪನ್ಪಾರೆ ಲೆಪ್ಪೆರ ಮುಟ್ಟ ಬಲೆ ಕೈ ಚಾಲ್ಚು. ಹಾಂ ಹಾಂ ಬಲ್ಲೆ ಅಬತಾರ ತೀರ ಮಾತೆಲ್ಲ ಬರೋಡು. ಅಬತಾರ ತೀರ ಮಾತೆಲ್ಲ ಬರ್ಪೇರಿ ಬರ್ಪೇರಿ ಬರೋಡೆ. ಹೊರ ಬತ್ತಿನಕಲು ಸಾಧಾರಣ ಮೂಜಿ ನಾಲ್ಕು ಸತಿ ಬರ್ಪೇರಿ. ಅಷ್ಟಮಿ ಚೌತಿಗೆ ರಜೆ ಉಂಟು, ಮಾತೆಲ್ಲ ಬತ್ತ ಅಬತಾರ ತೂಲೆ ದಸರಾ ಮಾಟ ಬರೋದಿಪ್ಪೇರು. ಪ್ರಶಾಂತ್ ಅನ್ನಿಲ್ಲ ನಮ್ಮೊಟ್ಟು. ಅರ್ನ ಪಾತ್ರ ಕಮ್ಮಿ, ವರ್ಕ್ ಜಾಸ್ತಿ. ಶೆಟ್ಟಿ ಉಳ್ಳೇರು ನಮ್ಮೊಟ್ಟಿಗೆ ಫಿಲ್ಮ್ ತೀರ ಸಂದೀಪ್ ರಾಯ್ ಎನ್ನ ಫ್ರೆಂಡ್ ಉಳ್ಳೇರು ಮುಲು ಫಿಲ್ಮ್ ತುಯ ಭಾರಿ ಖುಷಿ and I think ಒಂಜಿ ತುಳುನಾಡಿಗೆ ಈ ಟೈಮ್ಗೆ ನಮ್ಮ ಒಂಜಿ ಒಂಜಿ ಒಂಜರೆ ತಿಂಗಳು ಮಸ್ತ್ ಅಂಚಿಂಚ್ ಅಂಚಿಂಚ್ ಅನ್ಸರ್ಟಿನಿಟಿ ಪೀರಿಯಡ್, ಈ ಟೈಮ್ಗೆ ಒಂಜಿ ಫೀಲ್ ಗುಡ್ ಕೊರ್ನಂಚಿನ ಒಂಜಿ ಮೂವಿಂದ ಪನೊಲಿ ಅಬತಾರ ಭಾರಿ ಭಾರಿ ಖುಷಿ. Thank you thank you. ನಮ್ಮೊಟ್ಟಿಗೆ ಅಬತಾರ ಮಸ್ತ್ ಪ್ರಮೋಷನ್ ಮಸ್ತ್ ಭಂಗ ಬೈದೇರು ಮುಕ್ಕಲ ಟೀಮು ಇನಿ ಭಂಗ ಬತ್ತಿನಕ್ಕೆ ಇನಿ ಟಾಕೀಸ್ ಮಾತೆಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಮಲ್ದೇರು. ತೂಯಿನ ಪ್ರತಿ ಊರೆಲ್ಲ ಬೂರ್ದು ಬೂರ್ದು ಲಾಗಿ ಲಾಗಿದ್ದು ತೇಲ್ತೊಲ್ತೇರು. ನಿಗುಲ ಲಾಗಿ ಹೊಡ್ದಂಡ ಬಲೆ ಈರಡ್ ಬಾತೆರ್ ಪಲ್ಲೆ. ಎಸ್ ಖಂಡಿತ ನಿಕುಲು ಅಬತಾರ ಒಂಜಿ ಭಾರಿ ಬಂಗದ ಟೈಮ್, ಕೊರೋನಾದ ಟೈಮ್ ಈ ಒಂಜಿ ಶೂಟಿಂಗ್ ಮಲ್ದಿತ್ತು. ಅಂಡ್ ಏತ್ ಬಂಗ ಮಲ್ತ್ ಬೈದ ಬಂದವಿನ ನಿಕುಲು ಬತ್ತ ಸ್ಕ್ರೀನ್ ತೋಡು ಥಿಯೇಟರ್ ತೂದು ಎಂಗ್ಲಿಗೆ ಸಪೋರ್ಟ್ ಮಲ್ತು. ಕುಡ್ಲದ ಟಾಪ್ ಫೋಟೋಗ್ರಾಫರ್ ಉಳ್ಳೇರು ಅಬತಾರ ತೀರ ಎಂಚಾನ್ ಶೋಕನ್ ಇನ್ನು ಮೋನೆದು ನನಗೆ ಗೊತ್ತಾ ಬಾರ್ ಶೋಕನ್. Hi bro, hello. ಎನ್ನ ಶೋಕ್ ಬೋರ್ಡು ಬರೋದನ್ನದ ಫೋಟೋನ ಇಂಜ ವೀಡಿಯೋನಾ ವೀಡಿಯೋನಾ ಬರ್ತನದ ಇನ್ನು ಎಣ್ಣೆಟ್ ಬರ್ತದೆ. ಏ ತುಲೆ ಮೇರು ಓಡೆ ಮುಟ್ಟ ಬಂಡ ಫಿಲ್ಮ್ ತೀರ ಬೈದೇರು ಎಕಡೆ ಅಬತಾರ ಫಿಲ್ಮ್ದ ಹೀರೋಯಿನಿ ಅಂಚಿ ಪೋಂದುಲ್ಲೇರು ಅಂಚಿ ಪೋಂದುಲ್ಲೇರು ಆರು ಆರು ಎಂಚೊಲ್ಲೇರು ಒಂದು ತೂಪಣ ಬಲ್ಲಲ್ಲ ಅರ್ನ ಡ್ರೆಸ್ ಎಡ್ಡೆ ಉಂಡು ಪಣೊಂದುಲ್ಲೇರು ದಾರಾಯಿ ತೂದು ಒಂಜಿ ಸೀರೆ ತೂದು ಪನ್ಪುಣ ಸಾರಿ ಪಿಕ್ಚರ್ ತೂದುಲ ಇಡೆ ಬರ್ತದ ಪಣೊಂದುಲ್ಲೇರು. ಇನ್ನು one of the favourite singer Mallika Matti Vishwas ದಾದಾವಡಿ ವಿಶ್ವಾಸ್ ಇರೇ ವಿಶ್ವಾಸ್ ದಾದಾವಡಿ ರೇ ಸಾರಿ ಕಣ್ಣನ್ನ ಪುದಾರ ಪಂಡ್ರೆ ಬಲ್ಲಿಗೆ ಅಂಚ ಇಂದು ಅರ್ನ missus missus film ತೀಯಾರ ಎಡ್ಡೆ. Okay thank you thank you. ನಮ್ಮೊಟ್ಟಿಗೂ ನಮ್ಮೊಟ್ಟಿಗೂ ಕುಮಾರ್ ಕುಮಾರ್ ವಿಟ್ಲು ವಿಟ್ಲ ಉಳ್ಳೇರು ಆ್ಯಂಕರ್ ಎಂಚಾನ್ ಫಿಲ್ಮ್ ಎಂಚಾನ್ ಸೂಪರ್ ಆದ ಕಾಮಿಡಿ ಪೂರ ತೆಲ್ತು ಸಾಕಾಪುಂಡು ಬೊಕ್ಕ ನಿಕ್ಲೆಗ್ಲ ತೆಲ್ತು ತೆಲ್ತು ಸಾಕಾವಡಾಂಡ ಅವರ ಅವತಾರ ಕಟ್ಟರೆ ಬನ್ನಿ ಮೂಲು ಪೂರ ಮೊದಲು ವ್ಲಾಗರ್ಸ್ ಪೂರ ಬತ್ತು ಅವತಾರ ಕಟ್ಟೋದು ರೆಕಾರ್ಡ್ ಬೊಕ್ಕ ಸ್ಪಂದನ ಚಾನಲ್ ಅದೇ ಬೇರೆ ಕುಡೊಂಜಿಲ್ಲೇರು. ನಮಸ್ಕಾರ ಫಿಲ್ಮ್ ತೀಯಾರ ಎಂಚಾನ್. ಓಕೆ ಬೇರೆ ಸ್ಪಂದನ ಚಾನಲ್ದ ಮೊರೆ ನೂತನ ಎಪಿಸೋಡ್ ಅನ್ನದ ಆಣಿದ ತೆಲಿಕೆ ಇಲ್ಲ ಕಂಟಿನ್ಯೂ ಉಂಟಾರು ಮೋನೇಡು ಅರ್ನ ನಾನ್ ಸ್ಟಾಪ್ ತೆಲಿಕೆದ ಬುಳ್ಳಿ ನಾನ್ ಸ್ಟಾಪ್ ತೆಲಿಕೆದ ಬುಳ್ಳಿ ನಗುವಿನ ನಾವಿಕ. ಎಂಗ್ಲೊಟ್ಟಿಗೂ ನಮ್ಮ ಅವತಾರದ ವಿಲನ್ ಉಳ್ಳೇನು ಭಾರಿ ಶೋಕ ಆತನ ಫಿಲ್ಮು ತೂಯ ವಿಲನ್ ಡೈಲಾಗ್ ಇಜ್ಜಿಂದಲ್ಲ ಖಾಲಿ ಆ್ಯಕ್ಟಿಂಗ್ ಇಡೆ ಜನಕ್ಲೇನೊಂಜಿ ವಿಭಿನ್ನ ರೀತಿಡ್ ತೊಜ್ಪಾಯಿನ ಅಂಚಿನ ಒಂಜಿ ವಿಲನ್ ನಮ್ಮ ಎಂಚನ ಅಬತರ super and shooting time ಪೂರ ಎಂಜಾಯ್ ಮಲ್ದಾರೆ. ಇತ್ತೆ ಶೂಟಿಂಗ್ ಪೂರ ಅದು ಫಿಲ್ಮ್ ರಿಲೀಸ್ ಆತಂಡೆ ಜನಕ್ಲೆನ ರೆಸ್ಪಾನ್ಸ್ ಎಡ್ಡೆ ಉಂಡು. ನನ್ನ ದಾದ ಪನ್ಪಾರು ಜನಕ್ಲೇನು ಅವೇ ಜನಕುಲು ನನಾತ್ ಒಂಜಿ ಜಾಸ್ತಿ ಸಂಖ್ಯೆಡ್ ಬತ್ತುದು ಸಿನಿಮಾ ತೂವೊಡು ನಿಕುಲು ತೂಯಿನಕುಲೆಗ್ ಎಡ್ಡೆ ಆದಿತ್ತುನಂದೇನೆ ನನಾತ್ ಜನಕುಲೆಗ್ ರೀಚ್ ಮಲ್ಪೊಡು ಪ್ರೋತ್ಸಾಹ ಮಲ್ಪೊಡು ಜನಕುಲೆನ್ ತೂಪುಲಕ. ಸೊ ತೂಲೆ ಬೇತೆ ಬೇತೆ ನಮ್ಮದ ದಿಗ್ಗಜ ಕಲಾವಿದರನಕುಲು ಉಲ್ಲೆರ್ ಬೇತೆ ಬೇತೆ ರೀತಿ ಅವತಾರ ಕಟ್ಟುದೇರು. ಇಂಗ್ಲೆಂಡ್ ತನ್ನಾನಿ ತಾನು ತಾನಿ ತನ್ನಾನು ಉಲ್ಲೆರ್ ವಿಶ್ವಾಸ್ ಗುರುಪುರ ಫಿಲ್ಮ್ ತಿಯರ ಮಿಸಸ್ ನೊಟ್ಟಿಗೆ ಬೈಡಿದ್ದಾರೆ ಫಿಲ್ಮ್ ತಿಯರ ಎಂಚಂಡ್ You speak to English? Yeah, actually, it's my pleasure to have a first story. Copyright Poorna ಇಂಗ್ಲೀಷಿಗೆ. Avatar is a special movie of ಮತ್ತು ಶೋಕುಂಡು ತುಳು cinema, ಹೊಸತನದ comedy ನಮ್ಮ ಅವತಾರ ಸಿನಿಮಾ. ಅದೊಟ್ಟಿಗೆ ಅರ್ಜುನನ ಡೈರೆಕ್ಷನ್, ಸುರುತ ಸುರುತ ಸತ್ಯ ಡೈರೆಕ್ಷನ್ ಮಾಡ್ತೀವಿ. ಮಸ್ತ್ ಖುಷಿ ಓಕೆ, ನಿಕುಲು ಪಾತೆರ್ ಇರ್ತಲ್ಲ, ನಿಕುಲು ಜನ ಸಿಂಗರ್ ನಕಲು. ಒಂಜಿ ರಡ್ಡ್ ಲೈನ್ ಜಸ್ಟ್ ಮೆಲ್ಲ ಅಂಡಲ ಮಲ್ಲೆ ರಡ್ಡ್ line. Mallika Matti, one of the best singer, female singer. ಅಂಚನೆ ವಿಶ್ವಾಸ್ ಗುರುಪುರ, ಮೇಲ್ ಸಿಂಗರ್. ಆಲ್ಮೋಸ್ಟ್ ಇತ್ತೆ ಫಂಕ್ಷನ್ ಪೂರ ಆರ್ಕೆಸ್ಟ್ರಾಡು ಆಲ್ಮೋಸ್ಟ್ ಬಿಸಿ. ಒಂಜಿ ಸಿಂಗರ್ಸ್ ನಕಲು ಮುಕುಲು ರಡ್ಡ್ ಜನ. ರಡ್ಡ್ ಜನ ಇತ್ತೆ ಮದಿಮೆ ಆತೇರ್, ಇತ್ತೆ ಒಟ್ಟಿಗೆ ಪೋಪೇರು ಫಂಕ್ಷನ್. ಮತ್ತು ಅಂಚ ಬಿನ್ನೇರ್ ಬೈದಿನ ಗೌಜಿ, ಒಂಜಿ ರಡ್ಡ್ ಲೈನ್. ನಾನು ಇಂಚ ತೂನಗನೇ ತೆಲಿಕೆ ಬರ್ಪುಡು. ನಾನು ನಿಕುಲು ಫಿಲ್ಮು ಬತ್ತಾರೆ, ಅಬತಾರ ತೀರ ಬತ್ತಾರ ನೆರ್ತಲ ಜಾಸ್ತಿ ತೆಲ್ಪೆರುಂಡು. ಆರ್ ನಾ ಮೋನೆ ತೂನಗನೆ ಡೈಲಾಗ್ ಬೋಡುಂದಿ, ಆ ಮೋನೆದ ಫೇಸ್ ತೂನಗನೆ ಜನಕುಲು ತೆಲ್ತೊಂತೇರು. ಒಂದು ಸಾಯನ ರೋಲ್ ಫುಲ್ ಎಂಜಾಯ್ ಮಲ್ತೆ. ಸಾಯನ ಸೂಪರ್ ಆತ್ರ ಅಬತಾರ. Thank you so much. ಅಲ್ಲಿ ಇರೇ ಕಾತೊಂದಿಲ್ಲ ಕೂಡ ಒಂಜಿ ಚಾನಲ್. ಏನು ಫಿಲ್ಮ್ ಗುರು, ಏನು ಫಿಲ್ಮ್! ತರ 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 ಅವತಾರ. Slow sentiment, slow sentiment, full comedy, full comedy. ತರ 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 ಫುಲ್ ಅವತಾರ. ಹೇಳು, ಹೇಳು. ಥಿಯೇಟರ್ ಮಾಡಿದ್ದು ಸಡಗರ, 100 ದಿವಸ ಓಡುತ್ತೆ ಅವತಾರ. No sentiment, only comedy. ತಂದಾಡಿ ತಾನೇ ತಾಡಿ ತಂದಾಡೋ ತಾನೇ ಹೇಳು, ತಂದಾಡಿ ತಾನೇ ತಾಡಿ ತಂದಾಡೋ ತಾನೇ ನಾನೇನು. ವ್ಲಾಗ್ ಜನ ಚೇಂಜ್ ಆಗ್ತಾರೆ. ಆರ್ ಪಿರಾವುಡುಲ್ಲೇರು ವ್ಲಾಗ್ ಎಂಕುಲು ಮಂತೊಂದುಲ್ಲ ಅನ್ನಕುಲು. Cheers Abhi, welcome to the vlog. ಯಾರನ್ನ ಇಂಟರ್ವ್ಯೂ ಆವೊಂದುಂಡು, ಇಂಟರ್ವ್ಯೂ ಆವೊಂದುಂಡು. ಫ್ರಂಟ್ ಸೈಡ್ ಎಂಕುಲು. ವಾಟ್ಸ್ ಅಪ್ ಬಿಗಾಸ್? ಬಲ್ಲೆ, ನಮ್ಮ ಒಂಜೊಂಜಿ ರೌಂಡ್ ಲೆತ್ತೊಂದು ವಿಕ್ಕಿ ಸಂದೀಪ್ನ vlog. Hello, hi. Vlog take over. ನಮ್ಮ ನೆಕ್ಸ್ಟ್ ನಮ್ಮ ಟೀಮ್, ಒಂಜೊಂಜಿ ಟೀಮ್. ಅವತಾರ ಸಿನಿಮಾ ತೂಲೆ, ಥಿಯೇಟರ್ ಮಾತ್ರ ತೂಲೆ. ಜೈ ಅವತಾರ. ಸಂದೀಪ್ ನಾಯ್ಕ್ Rai. Vlog take over ಮಂತ್ ಒಂಜೊಂಜಿ ಕಡೆ ಪೋಂದು. ಸಾರಿ ಬ್ರೋ. ನೆಕ್ಸ್ಟ್ ಇಯರ್ ಉಲ್ಲೇರು ತಕ ಮಾತ ಬಿಸಿ ಉಲ್ಲೇರು. ಮಾತ ಒಂಜೊಂಜಿ ಒರಿಯೋರೋಡ ಮಾತಾಡೋ ಮಾತು ಉಲ್ಲೇರು. ಎಂಕಲ್ನ ಕಿನ್ನಿ ನಡೆ ಸಂದೀಪ್ ರಾಯಿನ ವ್ಲಾಗ್. ನಮ್ಮ ಬಚ್ಚಾನೆ. ನೆಕ್ಸ್ಟ್ ಇಯರ್ ಮಾತ ಬಿಸಿ ಉಲ್ಲೇರು. ಕ್ಲೀನ್ ಪಾತ್ರ ಹಾಕ್ಬೇರು. ಸುಜಿ ಎಂಕಲ್ ಒಂಜಿ ಎಡಿಟರ್ ಉಲ್ಲೇರು. ಸುಜಿ, ಹಾಯ್ ಸುಜಿ. ಹಲೋ. Back to ನಮ್ಮ ಇಡೀ ಸಿನಿಮಾದ ಈ ಎಲ್ಲೇ ಮಲ್ತು ಸೋಪ್ ಒಂದು ಕಟ್ ಮಲ್ತದೆ. ಮಲ್ಲೆ ಎಲ್ಲೇ ಮಲ್ಪುನ ದಿಕ್ಕಿನ ಪೂರ ಕಟ್ ಮಲ್ತು. ಏನ್ ಗುರು, ಚಿಂದಿ ಚಿಂದಿ ಮಾಡಿದ್ದಾರೆ. No sentiment, full comedy. ತರ ತರ ಅಬತಾರ. ನಿನ್ನ ಪಣಿಯರಾಜ ಸಾ. ಚಿಂದಿ ಚಿಂದಿ ಮಾಡ್ತಾರೆ ಚಿಂದಿ. ಮಂಗಳೂರಲ್ಲಿ ತರ ತರ, ಪಾಕಿಸ್ತಾನಲ್ಲಿ ಅಬತಾರ. ಹೇಳು. ಥಿಯೇಟರ್ ಮಾಡಿದ್ದು ಸಡಗರ, 100 ದಿವಸ ಓಡುತ್ತೆ ಅವತಾರ. ತಂದಾನಿ ತಾನು ತಾನಿ ತಂದಾನೋ ತಾನೇ ನಾನೇನೋ. ಏನ್ ಗುರು, no sentiment, full comedy. ಅರ್ಜುನನ್ನ ಮಾಡಿದ್ರು ಚಿಂದಿ. ನೋಡ್ಲಿಕ್ಕೆ ಬಂದ್ರು ಕುಟುಂಬದ ಮಂದಿ ಚಂದಾನಿ ತಾವು. You get out. Get out, get in. Get in. ಬನ್ನಿ. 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 ಸಚನ್. ತಂದಾನಿ ತಾನು. ಸರಿ ಸರಿ ಸರಿ. ಬ್ಯಾಂಗ್ಳೂರು ವೈರಲ್ ಹೂವಿಗೆ ಫೇಮಸ್ ಆಗಿದ್ದಲ್ಲ ಕುಟ್ಟಡಿ ನಮ್ಮನ ಮೊಬೈಲ್ ಮಾತ್ರ ಫೇಮಸ್ ಆಗುತ್ತೆ. ಮೊಬೈಲ್ ರಿಯಾಕ್ಷನ್ what ಆಯ್ತು ಒಂದು ಅಬತರ ಮೂವಿದ ಬಗ್ಗೆ ಅಂತ ಬೆಂಗಳೂರಲ್ಲಿ ನವಾಜ್, ಇಲ್ಲಿ ನಮ್ಗೆ ಅವಾಜ್. ಏನ್ ಗುರು, ಚಿಂದಿ ಚಿಂದಿ ಮಾಡ್ಬಿಟ್ಟಿದ್ದಾರೆ. ಅರ್ಜುನನ್ನ ಚಿಂದಿ ಮಾಡಿದ್ದಾರೆ. ಇದು ತರ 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 ಒಂಥರ, ಮಂಗಳೂರಲ್ಲಿ ಅವತಾರ, ಕೆಜಿಎಫ್ ಅಲ್ಲಿ ಗರುಡ, ಮಂಗಳೂರಲ್ಲಿ ಮುಗುಡ. No sentiment, full comedy. No full sentiment. ತಲ್ಲಾಡಿ ತಾನೋ ತಾಳಿ ತಂದಾನೋ ತಾನೇ ನಾನೇನೋ, ತಂದಾಡಿ ತಾನೋ ತಾಳಿ ತಂದಾನೋ ತಾನೇ ನಾನೇನೋ. ಅರ್ಜುನನ್ನ ಮಾಡಿದ್ರು ಚಿಂದಿ. ತೆರಿದು ಬರ್ಪುನಂತೆ ಲವರ್ಸ್ ಇಲ್ಲ, ಲವರ್ಸ್ ತಗೊಳ್ಳಿ, ಪೇರೆಂಟ್ಸ್ ತಗೊಳ್ಳಿ. ನಾವು ಸೆಕೆಂಡ್ ಶೋ ನೋಡಿ ಹೋಗ್ತೇವೆ. ನಮಗೆ ಕಾಯ್ತಾ ಇದ್ದಾರೆ, ಬರ್ತಾರೆ. ನಿಮ್ಗೆ ಯಾಕೆ ಕಾಯ್ತಾ? ನಮ್ಮ ಹುಡುಗಿ ಹೇಳಿದ್ದಾರೆ, ಏ ಸಲ ಎಲ್ಲ ಬರ್ತಾರೆ ಅಂತ. ಯಾ ಪೊಂಜೋ ಬರ್ತೀನಿ.